box recipe enchi bantarama beetroot rice with pav bhaji masala. Friends, 100% ee recipe istapadu istana ee video ganchi like parre mada porchi balance ke busunu nalla subscribe manjada subscribe mantadu side idithina bell icon annu press mandi. Friends, beetroot rice malparek ಈ ಗ್ಲಾಸ್ ಒಂಜಿ ಗ್ಲಾಸ್ ದಾತ್ ಬಾಸ್ಮತಿ ರೈಸ್ನ ತಂದೆ ಫ್ರೆಂಡ್ಸ್. ಒಂಜಿ ಮೀಡಿಯಂ ಸೈಜ್ದ ಬೀಟ್ರೂಟನ್ನು ಚೂಲಿ ಕಲೆದು ಗ್ರೇಟ್ ಮಲ್ತದೀತೆ ಪೆರೇಸದು. ಒಂಜಿ ಬೌಲ್ ಉದ್ದ ಕಟ್ ಮಲ್ದಿನ ನೀರುಳ್ಳಿ, ಒಂತೆ ಕೊತ್ತಂಬರಿ ಸೊಪ್ಪು, ಒಂಜಿ ಮೀಡಿಯಂ ಸೈಜ್ದ ಟೊಮೆಟೊ ಕಟ್ ಮಲ್ದೀತೆ, 2 ಟೇಬಲ್ ಸ್ಪೂನ್ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್, ಬೇಸೊಪ್ಪು, 4 ಟೇಬಲ್ ಸ್ಪೂನ್ ಪಾವ್ ಭಾಜಿ ಮಸಾಲ, ಓವು ಬ್ರ್ಯಾಂಡ್ದಲ್ಲ ಹಾಕೊಂಡು, ಹೋಲ್ ಸ್ಪೈಸಸ್, ಬಿರಿಯಾನಿ ಎರೆ, ಚಕ್ಕೆ, ಲವಂಗ ಒಂಜಿ ಪೂಗೆ ತೊಂದೆ, ರುಚಿಗೆ ಬೋಡಾಯಿನಾಥ ಉಪ್ಪು, 3 ಟೇಬಲ್ ಸ್ಪೂನ್ ಎಣ್ಣೆ, 3 ಟೇಬಲ್ ಸ್ಪೂನ್ ತುಪ್ಪನ ಒಟ್ಟು ಮಲ್ತದ್ದು ದೀತೆ. ತಾರಾಯಿದೆಣ್ಣೆ ಹತ್ತು ಸನ್ಫ್ಲವರ್ ಆಯಿಲ್, ತಾರಾಯಿದೆಣ್ಣೆ ಪಾಡಂಡ ನುರೆ ಬರ್ಪುಣ್ಣು, ತುಪ್ಪ ಬೊಕ್ಕ ತಾರಾಯಿದೆಣ್ಣೆ ಕಾಂಬಿನೇಷನ್ ಆಪುಜ್ಜಿ, ಉದ್ದ ಕಟ್ ಮಲ್ದೀತಿನ 2 ಕಾಯಿ ಮುಂಚಿ, ಎಣ್ಣೆ ಬೊಕ್ಕ ತುಪ್ಪನ ಒಟ್ಟು ಮಲ್ದೀತಿನವೇನು ಪ್ರೆಷರ್ ಕುಕ್ಕರ್ಗೆ ಪಾಡಿ ಹೋಲ್ ಸ್ಪೈಸಸ್ ಆ್ಯಡ್ ಮಲ್ತೊಂದೊಲ್ಲೆ ಕಾಯಿ ಮುಂಚಿ, ರೆಡ್ ಬೇಸೊಪ್ಪು, ಒಂಜಿ ಎಲ್ಲಿಯೇ ಪರ್ಫೆಕ್ಟ್ ಮಿಕ್ಸ್. ಫ್ರೆಂಡ್ಸ್, ಒಂದು ಲಂಚ್ ಬಾಕ್ಸ್ ರೆಸಿಪಿಗೂ ಸೂಪರ್ ಬಾಪುಂಡು. ನೀರುಳ್ಳಿ ಒಂಜಿ ಬೌಲ್, ಚಪ್ಪೆ ಆಯಿ ಬೊಕ್ಕ ನುಪ್ಪು ಮಸಾಲಾನ ಒಯ್ತೊಂದು ಮಸ್ತ್ ಎಡ್ಡೆ ಟೇಸ್ಟ್ ಉಪ್ಪುಂಡು. ಫ್ರೆಂಡ್ಸ್, ಒಂಜಿ ಟೊಮೆಟೊ ಕಟ್ ಮಲ್ದೈತಿನ ಪಾಡಿ, 2 ಟೇಬಲ್ ಸ್ಪೂನ್ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್, ರುಚಿಗೆ ಬೋಡಾಯಿನಾತು ಉಪ್ಪು, ಪಿರೆಸದ ದೀತಿನ ಬೀಟ್ರೂಟ್ ಕಲರ್ಲ ರೆಡ್ ಉಪ್ಪುಂಡು ರೈಸ್ದ ತೋರೆಗ್ಲ ಖುಷಿ ಹಾಪುಂಡು. ಎರೆಗ್ ಮಾತ ಬೀಟ್ರೂಟ್ ಇಷ್ಟ ಅತ್ತು ಬೀಟ್ರೂಟ್ ಇಷ್ಟ ಅತ್ತು ಪನ್ಪಿನಾಗಲ್ಲ ಈ ರೆಸಿಪಿನ ಖಂಡಿತ ಲೈಕ್ ಮಲ್ಪುವರು. ಬಾಸ್ಮತಿ ರೈಸ್ನ ದೆಕ್ಕದು ನೀರು ಅರ್ತದು ಪಾಡಿಯೇ. ಬಾಸ್ಮತಿ ರೈಸ್ ಇಜ್ಜಿ ಪನ್ಪಿನಾಗಲು ಸೋನಾ ಮಸೂರಿಯಿಂದ ಯೂಸ್ ಮಲ್ಪೊಲಿ. ಮಿಕ್ಸ್ ಮಲ್ತೊಂದುಲ್ಲೆ. ಫ್ರೆಂಡ್ಸ್, ಈ ರೆಸಿಪಿ ನಿಗಲಿಗೆ ಇಷ್ಟ ಅಂಡ ನಿಗಲ ಫ್ಯಾಮಿಲಿಡು ನಿಗಲ ಫ್ರೆಂಡ್ ಸರ್ಕಲ್ ಇಡು ಪೂರ ಶೇರ್ ಮಲ್ಪಲೆ. ಮಿಕ್ಸ್ ಮಲ್ತಾಕಿನ ಇತ್ತೆ ಐಕ್ ನೀರು ನಮ್ಮ ಮೆಜರ್ಮೆಂಟ್ ರೈಸ್ ಮೆಜರ್ ಮಲ್ದಿನ ಗ್ಲಾಸ್ ಇಡು 1.5 ಗ್ಲಾಸ್ ದಾತು ಪಾಡ್ಗ, ಒಂಜರೆ ಗ್ಲಾಸ್ ದಾತ ನೀರು ಇಜಿಂಡ ಮಸ್ತ್ ಬೇಯ್ತು ಪೋಪುಂಡು ಅಂಟಂಟ ಹಾಪುಂಡು ಉದುರುದುರವರೆ 1:1.5 ಪಾಡ್ಲೆ ಪರ್ಫೆಕ್ಟ್ ಆದ ಒಂಜಿ ಮಿಕ್ಸ್ ಮಲ್ಪುಗ ಒಂತೆ ಬೆಚ್ಚ ಆವಡ ನೀರು ಬೊಕ್ಕ ನೆಕ್ಸ್ಟ್ ದ ಪ್ರಾಸೆಸ್ ಸ್ಟಾರ್ಟ್ ಮಲ್ಪುಗ. ಎಸ್ ನೀರಿತ್ತ ಬೆಚ್ಚ ಮುಟ್ಟದುಂಡು ಪಾವ್ ಭಾಜಿ ಮಸಾಲದ ಪೊಡಿನ ಆ್ಯಡ್ ಮಲ್ತೆ 4 ಟೇಬಲ್ ಸ್ಪೂನ್ ದಾತು, ಕೊತ್ತಂಬರಿ ಸೊಪ್ಪು ಪಾಡಿಯೇ, ಮಿಂಟ್ ಲೀವ್ಸ್ ಇಷ್ಟ ಪಿನಗಲು ಮಿಂಟ್ ಲೀವ್ಸ್ ಲವಂತೆ ಪಾಡನ್ನೊಲಿ, ಪುದೀನ ಸೊಪ್ಪುನು ಮಿಕ್ಸ್ ಮಲ್ತದು ಪ್ರೆಷರ್ ಕುಕ್ಕರ್ದ ಲಿಡ್ಡನ್ನು ಕ್ಲೋಸ್ ಮಲ್ತದು ಒಂಜಿ ವಿಸಿಲ್ ಮೀಡಿಯಂ ಫ್ಲೇಮ್ ಇಡು ದೆಪ್ಲೆ ಪ್ರೆಷರ್ ರಿಲೀಸ್ ಆಯಿ ಬೊಕ್ಕ ತೋಲೆ ಏತು ಶೋಕ್ ಆದು ಫ್ಲೇವರ್ಫುಲ್ ಉಂಡು, ಮಸ್ತ್ ಅರೋಮ್ಯಾಟಿಕ್ ಆದುಂಡು. ಫ್ರೆಂಡ್ಸ್, ಈ ರೆಸಿಪಿ ನಿಗಲ್ ಟ್ರೈ ಮಲ್ತಿ ಬೊಕ್ಕ ಎಂಚ ಅಂಡು ಪಂಡದೆ ಎಂಕ ಕಮೆಂಟ್ ಸೆಕ್ಷನ್ ಇಡು ತೆರಿಪಾಲೆ. ನಿಗಲ ಕಮೆಂಟ್ಸ್ ಎಂಕ ಮಸ್ತ್ ಇಂಪಾರ್ಟೆಂಟ್. ಫ್ರೆಂಡ್ಸ್, ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.